ಹಲೋ ನಮಸ್ಕಾರ ಓದ್ತಿರಿಗೆ ಹೆಚ್ಚೆಲ್ಲರೂ ಓದ್ತಿರಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಬಂದು ವಿಡಿಯೋ ತಂದಿತ್ತಾಡ ರಬರಬ ಸಬ್ಸ್ಕ್ರೈಬ್ ಮಾಡ್ಲಿ ಏತನ್ 4,200 ಚಿಲ್ಲರೆ ಸಬ್ಸ್ಕ್ರೈಬ್ ಬರೀ ಖುಷಿತ ವಿಷಯ ಕೊಡೊಂಜಿ ಖುಷಿತ ವಿಷಯ ದಾದ ಬಂದಾಗ 2021 ನಮ್ಮ ಒಂಜಿ ವಿಡಿಯೋ 10,000 ಜಾಸ್ತಿ ವ್ಯೂ ಅವು ಕೊಡೊಂಜಿ ಖುಷಿತ ವಿಷಯ ಅವು ಪಂಡ 2021 ವಿಡಿಯೋ ಅತ್ತು 2020 ವಿಡಿಯೋ ಹೋಯ್ತ ವಿಡಿಯೋ ಸೋರ್ತಿದ್ದೆ ಎಸ್ ಸೋರ್ತಿದ್ದ ವಿಡಿಯೋ 10,000 ವ್ಯೂ ಸೊ ಒಂದು ವಿಡಿಯೋ ದಾದ ಬಂಡ ಅವೇ ವಿಡಿಯೋದ ಬಗ್ಗೆ ಯೂಟ್ಯೂಬ್ ದಾಖಲ ಸ್ಟ್ರೈಕ್ ದ ಬಗ್ಗೆ ಒಂಜಿ ಪೆನ್ಡ್ರೈವ್ಗೆ ಸೊ ಐದು ನಾನು ಒಂದು ಪನೊಂದುಲ್ಲೆ 10,000 ಜನ ಜಾಸ್ತಿ ಏರ್ ಮತ್ತೆ ತೋಂದುಲ್ಲ ನಿಗಲೆ ಮತ್ತೆ ಥ್ಯಾಂಕ್ಸ್ ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ತುಲಿ 2020 ಓ ವಿಡಿಯೋಲು 10,000 ವ್ಯೂ ಆತಿಜಿ ಪಂಡ ಓ ತಮಿಳ್ ಆದಿತ್ತು ತಮಿಳ ಪಂಡ 2020 ವ್ಯೂ 20 ವಿಡಿಯೋ ಇತ್ತು 2019 ವಿಡಿಯೋ ಅವು ಆದಿತ್ತು ಪಂಡ ಅವು ಒಂಜಿ ಅವು 10,000 ಮುಟ್ಟ ಆದಿತ್ತು ಟೋಟಲ್ ವ್ಯೂ ಪಂಡ ಒಂಜಿ ವರ್ಷಡು ಒಂದು 2021 ಒಂಜಿ ವಿಡಿಯೋ 10,000 ವ್ಯೂ ಆಂಡ್ ಪಂಡ ಒಂಚೂರು ಖುಷಿ ಆವೊಂದುಂಡು ನನಂತು ವಿಡಿಯೋ ಮಲ್ಪರೆ ಮನಸ್ಸು ಆವೊಂದುಂಡು ಆಂಡ ಈತ ದಿನ ವಿಡಿಯೋ ಗ್ಯಾಪ್ ದೇ ಬಿಟ್ಟಿ ಪಂಡ ಒಂಚೂರು ಪ್ರಾಬ್ಲಮ್ ಅವು ಪ್ರಾಬ್ಲಮ್ ಏನ ಪಂಡ ಸೈಡ್ ತೋಲಿ ಎಸ್ ಯೂಟ್ಯೂಬ್ ಸ್ಟ್ರೈಕ್ ಯೂಟ್ಯೂಬ್ ದಾಕಲ್ನ ಫಸ್ಟ್ ಸ್ಟ್ರೈಕ್ ಬೈದಾನೆ ನನ್ನ ವಿಡಿಯೋಗು ಅವು ಓ ವಿಡಿಯೋ ಪಂಡ ಉಂದಿ ಸೋರ್ತಿದ್ದಾನೆ ವಿಡಿಯೋ ಯೂಟ್ಯೂಬ್ ಸ್ಟ್ರೈಕ್ ಪಂಡ ಏನಂದು ಕರೆಕ್ಟ್ ಅದು ಪನ್ಪೆ ಏರೇ ಮತ್ತೆ ಗೊತ್ತಿಜ್ಜಿ ಪಂಡ ಏರ್ ಮತ್ತೆ ನ್ಯೂ ಯೂಟ್ಯೂಬರ್ ನಕಲು ರಕಲ ಯೂಸ್ ಅವು ಯೂಟ್ಯೂಬ್ ಸ್ಟ್ರೈಕ್ ಮಾಡಿ ಯೂಟ್ಯೂಬ್ ದಾಖಲ ರೂಲ್ ಉಪ್ಪುಂಡು ಅವೇ ನಮ್ಮ ಬ್ರೇಕ್ ಮಾಡ್ತಾನೆ ಸ್ಟ್ರೈಕ್ ಮಾಡ್ಬೇಕು ಎಕ್ಸಾಂಪಲ್ ನಾವೇನ ಅನಿಮಲ್ ಕಿಲ್ಲಿಂಗ್ ಅವಾರ್ಡ್ ಇದನ್ನ ಏರಿಯಲ್ಲ ಮನುಷ್ಯಕ್ಕೆ ಟಾರ್ಚರ್ ಕೊರ್ಪುನ ಅವಾರ್ಡ್ ಅಂಚಿತ ಮಾಡಕ್ಕೆ ಸ್ಟ್ರೈಕ್ ಅದು ಪಕ್ಕ ಬೇತೆ ಕಾಲ ಏರ್ನಲ್ಲ ಸೇಮ್ ಕಂಟೆಂಟ್ ಬಟ್ ಸೇಮ್ ಮಕ್ಕಳು ಏನ ಅಪ್ಲೋಡ್ ಮಾಡ್ತಿರ್ತಾರೆ ಅವೇನೇ ನಮ್ಮಲ್ಲಿ ಅಪ್ಲೋಡ್ ಮಾಡ್ತಾರೆ ಲೈಕ್ ಸ್ಟ್ರೈಕ್ ಮಾಡ್ಬೇಕು ಇದನ್ನ ಯೂಟ್ಯೂಬ್ ಬಗ್ಗೆ ಇದಲ್ಲ ಅವೇನು ದೂರದು ಮತ್ತೆ ಮಾಡ್ತಾರೆ ಕೆಲವರ ಐಕ್ ಸ್ಟ್ರೈಕ್ ಮಾಡ್ಬೇಕು ಇದನ್ನ ಇಲ್ಲಿಗಲ್ ಆಕ್ಟಿವಿಟಿ ಬಾಂಬ್ ಬಾವುಂದು ರೆಡಿ ಮಾಡ್ಕೊಂತ ಬಗ್ಗೆ ಮಾಡಿ ಐಕ್ ಸ್ಟ್ರೈಕ್ ಮಾಡ್ಬೇಕು ಅಂದ್ರೆ ಮಸ್ತ್ ಟೈಪ್ ಉಂಟು ಒಟ್ಟುಗು ಒಂದು ಯೂಟ್ಯೂಬರ್ ನಕಲಿಗ್ ಮೂಜಿ ಸ್ಟ್ರೈಕ್ ಬರ್ಪು ಒಂಜಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಸ್ಟ್ರೈಕ್ ಇಡೀ ಯೂಟ್ಯೂಬ್ ಚಾನಲ್ ಬರ್ಪು ಫಸ್ಟ್ ಸ್ಟ್ರೈಕ್ ಏನಪ್ಪ ಬಂದಾಗ ಒಂಜಿ ವಾರ ಮಾನಿಟೈಸೇಷನ್ ಪಂಡ ಏನನ್ ಬೇರೆ ಯೂಟ್ಯೂಬ್ ಆಡ್ ಬರ್ಪು ಐಕ್ ಮಾನಿಟೈಸೇಷನ್ ಬಂದ್ಪೇರು ನೆತ್ತ ಬಗ್ಗೆ ನೆಕ್ಸ್ಟ್ ಬನ್ನಿ ವಿಡಿಯೋ ಬೋರ್ಡ್ ಕಮೆಂಟ್ ಬಲ್ಲೆ ಮಾನಿಟೈಸೇಷನ್ ಬಗ್ಗೆ ಫುಲ್ ಕಂಪ್ಲೀಟ್ ಆದ್ ಬಂದ್ಪೆ ಸೊ ಒಂದು ಕಂಪ್ಲೀಟ್ ಆದ್ ಹೋಗ್ಕೊಂಡು ಅದ್ರ ಬಗ್ಗೆ ನಮ್ಮ ವಿಡಿಯೋ ಡಿಲೀಟ್ ಆಪುಂಡು ಪ್ಲಸ್ ಬೇತೆ ವಿಡಿಯೋ ಅಪ್ಲೋಡ್ ಮಾಡ್ಕೊಂಡು ಪ್ರಾಬ್ಲಮ್ ಆಪುಂಡು ಓಕೆ ಫಸ್ಟ್ ಸ್ಟ್ರೈಕ್ ಸೆಕೆಂಡ್ ಸ್ಟ್ರೈಕ್ ಕಂಪ್ಲೀಟ್ ಪಂಡ ಓ ವಿಡಿಯೋ ಸ್ಟ್ರೈಕ್ ಬರ್ತುಂಡು ಆ ವಿಡಿಯೋ ಕಂಪ್ಲೀಟ್ ಒಂದು ತಿಂಗಳು ಬಂದುಪ್ಪುಡು ಇದರಿಂದ ವಿಡಿಯೋನ ಡಿಲೀಟ್ ಆದುಪ್ಪುಂಡು ಎನ್ನ ವಿಡಿಯೋ ಏನಾಯ್ತು ಪಂಡ ನಿಮಗೆ ತೋರಿ ಮೇಲ್ದ ಫೋಟೋ ಬರ್ದೆ ತುಲಿ ಎಸ್ ಎಟ್ ಪಾರ್ದೆ ಎನ್ನ ವಿಡಿಯೋ ಏನ ಬಂದಾಗ ಸೋರ್ತಿದ್ದ ವಿಡಿಯೋಡು ಅನಿಮಲ್ ಕಿಲ್ಲಿಂಗ್ ಪಂಡ ಗ್ರಾಫಿಕ್ ಏನ ಪಾರ್ದೆ ಅದ ಪಂಡ ಟಾರ್ಚರ್ ಪಂಡ ಕೆರ್ಪುನ ಮಾತ ಪಾರ್ದೆ ಅಂದ್ ಪಂಡ ಕೋರಿ ಅವು ಕೆರ್ಪುನ ಅಂದ ಅವು ಸ್ಟ್ರೈಕ್ ದೇ ಪಾರ್ದೇರ್ ಬಂದಾಗ ಎಂಗ್ಲ ಮಸ್ತ್ ಡೌಟ್ ಇತ್ತು ಬೊಕ ಕೊಡೊಂಜಿ ಏನ ಬಂದಾಗ ಐಟ್ ಉಂಡು ಪಂಡ ಏನು ಕೋರಿ ಕಟ್ ಮಾಡ್ಪುನ ಮಾತ ಉಂಡು ಒಲ್ಲ ಅವೆಂತು ಒಲ್ಲ ಯೂಟ್ಯೂಬ್ ದಾಕುಲಿ ಒಲ್ಲ ಪಾರ್ದು ಪಾರ್ಲೆ ಅವು ಯಾರು ಅಕುಲಿ ಎಂದು ಪನ್ಪುಜಿ ಅವು ಪಂಡ ನಮಕ್ ಏರುಂದು ಎಕ್ಸಾಕ್ಟ್ ಅದು ಗೊತ್ತಾಪುಜಿ ಏರ್ಲಾತಿ ಏರು ಯೂಟ್ಯೂಬರ್ ನಗಲೆಗ್ಲ ಇಮ್ಮಿನೆ ರಿಪೋರ್ಟ್ ಮಲ್ದಿನಿ ಇಮ್ಮಿನೆ ಡಿಸ್ಲೈಕ್ ಮಲ್ದಿನಿ ಏರೆಗ್ಲ ಗೊತ್ತಾಪುಜಿ ಅಂಡ್ ಇತ್ತು ರಿಪೋರ್ಟ್ ಬತ್ತಕ್ಕೆ ಒಂದೊಂದು ಯಾರು ಅಂದಾಜಿ ಬನ್ನಿ ಜಸ್ಟ್ ಪಂಡ ಅರ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಡಾರ್ ಬನ್ನಿ ದೇಪಂಡ ರಿಪೋರ್ಟ್ ಜಾಸ್ತಿ ಬತ್ತಿನ ಆತು ಯೂಟ್ಯೂಬ್ ಸ್ಟ್ರೈಕ್ ಬರ್ಪುಂಡು ದೇಪಂಡ ನಿಗ ಎಕ್ಸಾಂಪಲ್ ಕ್ಯಾರಿ ಮ್ಯಾನೆಟಿನ ವಿಡಿಯೋ ತೂದುಪ್ಪಾರ್ ಟಿಕ್ಟಾಕ್ ದ ಬಗ್ಗೆ ಅವೇನು ಹೆಚ್ಚಿನ ಟಿಕ್ಟಾಕರ್ ನಕಲು ರಿಪೋರ್ಟ್ ಮಾಡ್ತಾರೆ ಅಂಚದ ವಿಡಿಯೋನ ಪಂಡ ಯೂಟ್ಯೂಬ್ ಡಿಲೀಟ್ ಮಾಡ್ತಾರೆ ಸೊ ಅಂಚ ಒಂದು ಅಂಚ ತುಪ್ಪ ಅಂದು ಒಂದು ಎಂಕೆನ್ನ ಪ್ರಕಾರ ಯೂಟ್ಯೂಬ್ ದಾಕುಲಿ ಒಲ್ಲ ಏನೈಟ್ ಕೋರಿ ಮತ್ತು ಮೂರನೇ 2-3 ವಿಡಿಯೋ ಬರುತ್ತೆ ಅವೇನು ತೂದಲ್ಲ ಪಾರ್ದುಪ್ಪೇರ ಬೈಕ್ ಕಾರ್ ಮಂಡೆ ಲೈಕ್ ಐಟ್ ಒಂಜಿ ಒಂದು ಅಪ್ಲೈ ಮಲ್ಪರಪ್ಪು ಏನ ಒಂದು ಎನ್ನ ವಿಡಿಯೋ ಡಿಲೀಟ್ ಆದಿತ್ತು ನೀವು ತೋಲಿ ಫೋಟೋ ಸೈಡ್ ತೋಲಿ ರಿಮೂವ್ಡ್ ಫ್ರಮ್ ಯೂಟ್ಯೂಬ್ ಯೂಟ್ಯೂಬ್ ಕಂಪ್ಲೀಟ್ ಆದ ವಿಡಿಯೋ ಡಿಲೀಟ್ ಆದಿತ್ತು ಬಾರಿ ಬೇಜಾರ ದೇಪಂಡ ಒಂಜಿ ವಿಡಿಯೋ ಈತು ವಿಡಿಯೋ ಮಲ್ದಿನೆಟ್ ರೀಸೆಂಟ್ ಅದು ಲಾಗ್ಡ್ ಎಡ್ಡೆ ವ್ಯೂ ಆದಿತ್ತು ನಾವು ಒಂಜಿ ವಿಡಿಯೋ ಅದು ಪಕ್ಕ ಮಾನಿಟೈಸ್ ಪಂಡ ಐಕ್ ಒಂಚೂರು ಜಾಸ್ತಿ ಆಡ್ ಬರ್ತಿತ್ತು ಅವು ಒಂಜಿ ಥರ್ಡ್ ಒನ್ ಐಡ್ದೆ ಒಂಚೂರು ಜಾಸ್ತಿ ಸಬ್ಸ್ಕ್ರೈಬ್ ಆತೀನಿ ಇಂಚ ಮತ್ತೊಪ್ಪನ ಒಂಚೂರು ಖುಷಿ ಇತ್ತು ಒಂಜಿ ವಿಡಿಯೋನಲ್ಲಿ ವ್ಯೂ ಒಂದುಂಡು ನನ್ನ ಮಲ್ಪುಕಂದು ಇಂಚಪ್ಪನಾಗ ಅವೇ ವಿಡಿಯೋಗು ಸ್ಟ್ರೈಕ್ ಬೈದು ಮಂಡ ಒಂಚೂರು ಬೇಜಾರಾನ್ ಐಕೋಸ್ಕರ ಐತ ಫಿರ ವರ್ಕ್ ಮಾಡ್ತೆ ಬಕ್ಕ ಐಕ್ ನಮಕ್ ರಿವೀಲ್ ಪಡ್ಬೇಕು ಪಂಡ ರಿವೀಲ್ ಅದ ಏನೋ ನಾವು ಪನ್ಪೇರು ಪಂಡ ಐಕ್ ನಮ್ಮ ಒಂಜಿ ಅಪ್ಲೈ ಮಲ್ಪರೆಪ್ಪುಂಡು ಪಂಡ ಎಂಕಲ್ಲ ಮಿಸ್ಟೇಕ್ ಇಜ್ಜಿಂದ ಐಟ್ ಬರೆದು ಪಾರ್ದು ಒಂಜಿ ಚಾನ್ಸ್ ಉಪ್ಪು ಲಾಸ್ಟ್ ಚಾನ್ಸ್ ಯಾರೊಂಜಿ ಅವು ಬರೆದು ಪಾಡಿಯೇ ಅದಾಗ ಜಸ್ಟ್ 5 minutes ವಿಡಿಯೋ ಪಿರ ಬರ್ತುಂಡು ಅವು ಒಂಜಿ ಖುಷಿದ ವಿಷಯ
ಬೇಜಾರದ ವಿಷಯ ದಾದ ಪಂಡ ಐಟ್ ಏತು ಅರ್ನ ಆತಂಡು ಜೀರೋ ಮಲ್ದೇರೆ ಫುಲ್ ಪಂಡ ಐಟ್ ಜಾಸ್ತಿ ಅರ್ನ ಆದಿತ್ತಿಜಿ $0.78 ಪಂಡ ಏತ್ ನಮ್ಮ ಇಂಡಿಯನ್ ರುಪೀಸ್ ₹50 ಮುಟ್ಟಾಪು ಇತ್ತಂಡಲ್ಲ ಗೊತ್ತಾಂಡ ಯಾನ್ ಯೂಟ್ಯೂಬ್ ಕಾಸು ಮಲ್ತೋದಿಜ್ಜಿಂದು ಮಾತಕೇನವ್ರು ಯೂಟ್ಯೂಬ್ ಏತ್ ಕಾಸು ಮಲ್ದ ಅವಳು ಆತು ಸಾರ ಇವು ಆತಿನ ವಿಡಿಯೋಗೆ ₹80 ಆತಿನಿ ಒಂಜಿ ವಿಡಿಯೋ ಮಲ್ಪಡಂಡ ಓಕೆ ಐಕ್ ಖರ್ಚಿಜ್ಜಿ ಬೇತೆ ವಿಡಿಯೋ ಮಲ್ಪಡಂಡ ಐತೆ ಪಿರೋದ ಖರ್ಚು ಏತು ಜಸ್ಟ್ ಥಿಂಕ್ ಮಾಡ್ಲಿ ಬೊಕ್ಕ ಯೂಟ್ಯೂಬ್ ಕಾಸು ಏತ್ ಮಲ್ದ ಗೆಲ್ಲಿ ಓಕೆ ಅವು ಏನಲ್ಲಪ್ಪ ನಿಗಲ್ನ ಒರಿಯರನ ಮನುಷ್ಯನ ಮನಸ್ಥಿತಿ ಆ ಒಲಿತೇನ್ ಅವು ಒಂಜಿ ಬೇಜಾರದ ವಿಷಯ ಬೇಜಾರಿಂದ ಖುಷಿದ ವಿಷಯ ಬನ್ನೊಲಿ ಇದೇ ಪಂಡ ಅವು ಯಾಪ ಸ್ಟ್ರೈಕ್ ಆಂಡ್ ಅದ್ರ ಬೊಕ ಒರಣಿ ಮುಗಿಸಾರ ನೀವು ಜಾಸ್ತಿ ಆಂಡ್ ಅವು ಸ್ಟ್ರೈಕ್ ಬೋರ್ನಾಗ ಏತ ಚಿಲ್ಲರ್ ಇತ್ತು ಇತ್ತೆ ಫಸ್ಸಾರ ಇವು ಆಡ ಒಂಜಿ ಖುಷಿದ ವಿಷಯ ಒಂದು ಸ್ಟ್ರೈಕ್ ಓಕೆ ನಿಖಲ್ ಇರೋ ಚಾನಲ್ಗೆ ಸ್ಟ್ರೈಕ್ ಬತ್ತೊಂಡ ನಿಖುಲ್ ಲಂಚನೆ ಮಲ್ಪಲೆ ಒಂದು ವಿಡಿಯೋ ಯೂಟ್ಯೂಬರ್ನಗಳಿಗೆ ಹೆಲ್ಪ್ ಆದುಪ್ಪು ಏರ್ ಮತ್ತ ಕಿಂಜ ಯೂಟ್ಯೂಬರ್ ಯಾನಿ ಮಲಜಿ ಏನಾದ್ರು ಒಂಚೂರು ಕಿಂಜ ಯೂಟ್ಯೂಬರ್ನ ಪ್ಲೇಯರ್ ನಿಖಲಿಗೆ ಮಿನಿ ಯೂಸ್ ಒಂದು ಎನ್ನುವೆ ಸೊ ನಿಖುಲ್ ಏನು ಆಲ್ಪ್ಲೆ ಪಂಡ ನಿಖಲೆ ಮೇಲ್ ಬತ್ತುಪ್ಪು ಸ್ಟ್ರೈಕ್ ಆತನದ ಆ ಮೇಲ್ ಪೋಲಿ ಆ ಮೇಲ್ಡ್ ಒಂಜಿ ಫೋಟೋ ಪಾಡುವೆ ಸೈಡ್ ತುಲಿ ಅಂಚಪ್ಪು ಐಕೊರ್ದು ನಿಖಲ್ನ ಏನು ವಿಷಯ ನೈಟ್ ಬರೆದು ಪಾಡಿ ನಸೀಬೆಡ್ಡೆ ಎತ್ತಂಡ ಎನ್ನ ವಿಡಿಯೋ ತಂದು ಪಿರ ಬರ್ರೆವು ನಸೀಬೆಡ್ಡೆ ಜಿಂದ ವಿಡಿಯೋ ಡಿಲೀಟ್ ಆವರೆವು ಅಲಕ್ಕ ನಸೀಬ್ ಮುನಿ ಪೋದಿತ್ತು ನಿಗಲ ಚಾನಲ್ ಡಿಲೀಟ್ ಆವರೆವು ಓಕೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತಗೊಂಡಿತ್ತಾಳೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಒಂದು ಅವೇ ಪನ್ಯಂಚ ನೀವು ಯೂಟ್ಯೂಬರ್ನಗಳಿಗೆ ಯೂಸ್ ಆಗುಂದೇನುವೆ ಬ್ಯಾಕ್ಗ್ರೌಂಡ್ ಎಡ್ಡೆ ಅಪ್ಪೊಂದು ಎನ್ನೊಂದಲ್ಲೇ ವ್ಯಾಪಾರ ಫಲ ಆರೋಗ್ಯ ಫಲ ಬಿತ್ತೇವೆ ಬ್ಯಾಕ್ಗ್ರೌಂಡ್ ಕ್ಲೀನ್ ಮಲ್ಪಲಿ ಇತ್ತೆ ಬ್ಯಾಕ್ಗ್ರೌಂಡ್ ಎಡ್ಡೆ ಅಡ್ಡು ನಮ್ಮ ಕೊಲದ ಎವೆರಲ್ಲಿ ಪಿರವಡಿ ಸೊ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲಿ ಶೇರ್ ಮಾತ ಮಲ್ಪರೆ ಕೊಚ್ಚಿ ಶೇರ್ ಮಾತ ಅದೇ ಯೂಸ್ ಪಂಡ ಒಂದು ಬೇರೆಗ್ಲ ಆತು ಯೂಸ್ಫುಲ್ ಆತು ವಿಡಿಯೋ ಯೂಸ್ಫುಲ್ ಆತು ಬಣ್ಣ ಜತ್ತು ಶೇರ್ ಮಲ್ಪನ ಜಿತ್ನ ವಿಡಿಯೋ ಆತು ಇಷ್ಟ ಲೈಕ್ ಮಲ್ಪಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲಿ ನೆಕ್ಸ್ಟ್ ಒಂಜಿ ರ್ಯಾಪ್ ಲಿರಿಕ್ ಬರೆದು ಕಂಪ್ಲೀಟ್ ಆಗ್ತದೆ ನೆಕ್ಸ್ಟ್ ಸ್ಟುಡಿಯೋ ಹೋದ್ದು ಪನೋಡ ಆತಿ ರ್ಯಾಪ್ ಎಂಚೊಂಡು ಒಂದು ನೆಕ್ಸ್ಟ್ ಲಾಗ್ ಫನ್ಪೆ ಬೈ ಬೈ ಸಿ ಯು ನೆಕ್ಸ್ಟ್ ವಿಡಿಯೋ